ಗುಡ್ ಮಾರ್ನಿಂಗ್ ನಮಸ್ತೆ ಎಂಚೋಲ್ಲರು ಮಾತಾ ಇನಿ ಬಾರಿ ದಿನದ ಬಕ್ಕ ಈ ಸತಿದ ಮರಿಯಲ್ಲ ಕರೆದು ಸುರುತ ಇನಿ ಬಳಿ ತಿಳಿಪಾಲೆ ಕೊಂಡಾನ ಎಂಕಲ್ನ ತಾಲೀಮ್ ಮಾಸ್ಟರ್ ಕೊಂಡಾನ ದಿವಂಗತ ಆನಂದ ಪೂಜಾರ್ಲೆನ ಆಕೇದಿದ ಸೀಂಟಿದು ಮೈತಿನ ಒರಿ ಮಗೆ ನಿರಂಜನೆ ಕೊಂಡಾನ ವಹಿಸುಂದುನ ಕಾರ್ಯಕ್ರಮ ಅಂಚೆ ಇಂಕೊಲೈಕ್ ಪಿದಡೊಂದುಲೆ ಅಂಚೈತೆ ಆಟಿಡೊಂಜಿ ದಿನ ಇನಿ 14 ತಾರೀಕು ಕೊಂಡಾನ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಉಂಡು ಅಂಚ ಆ ಕಾರ್ಯಕ್ರಮ ಪಿದಡೊಂದುಲೆ ತುಕ ಹೋಯ್ ಅವಳು ಕಾರ್ಯಕ್ರಮದಲ್ಲಿ ಒಂಚೊಂಚು ಎಲ್ಲ ವೀಡಿಯೋ ಪಾಡುವೇನೆ ತುಕ ಪ್ರೋಗ್ರಾಮ್ ಲೇಟ್ ಅಂದ್ ದುಂಬಿ ಲೇಟ್ ಆತಂದು ನನ್ನ ಲೇಟ್ ಮಮ್ಮನ ಬಚ್ಚಿ ಪೋಯ್ ಅಲ್ಪ ಪೂರ ಪಾತಿರ್ಗ ಬಾಯ್ ಬಲೆ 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 ಲೇಟ್ ಆಗ್ತಾವ ಇನ್ನಿತ ಪಂಡ ಕಾರ್ಯಕ್ರಮದ ಗೊತ್ತುಂಡು ಯಾನ್ ಪಂಡ ಎಕಡೆ ಶುರು ಬಂದದ ಗಾಡಿ ಪುಂಟು ಗಾಡಿ ಹೋಗಿ ವಿಷಯದಾದ ಬಂದಾಗ ಯಾನ್ ಪಂಡೆ ಬೊಕ್ಕ ಗಾಡಿ ಮೆಲ್ಲ ಮಂಗೆ ಅಂತ ಆ ಗಾಡಿದ ಬಂಡೆ ಪೋಯಿ ಒಂಚೂರು ರೂಪಾಯಿ ಗಾಡಿ ಹೋಗಿ ಬರ್ತೀನಿ ದಾಲ ಸೂಕೇಜಿ ಬರ್ತೀನಿ ಯಾ ಮಂಡೆ 10,000 ರೂಪಾಯಿ ಆತೇ ಬಂತೀನಿ ಅಲ್ಪರ್ದಿಡೆ ಎಂಟು ಎದ್ದು ಬಂದಿದ್ದು ರಿಂಕ್ ಆಯ್ತು ಕಿತ್ತು 4 ಜನ ಎದುರು ಬಿಡ್ಕೋಳಕ್ಕೆ ಜೀನಿತ ಯಾಕೆ ಅನ್ಬಂಡ ನಾನು ಎಂಟು ಮಲ್ಲ ಆರ್ಟಿಸ್ಟ್ ಒಂದು ಉಪ್ಪು ಮರ್ಕಮ್ಮ ಮಾತ್ರ ಪುದಾರ್ಥ ಬೊಕ್ಕ ಬಿಟ್ಟು ಸಂದೀಪು ಪುದಾರ್ಥ ಖಂಡ ಪಟ್ಟ ಪುದಾರ್ಥ ಅಂಚು ಬಾರಿ ಆಟ ಪುದಾರ ಅಂಚೆ ಬೊಕ್ಕ ಬೊಕ್ಕವು ನಮ್ಮ ಈ ಅನ್ಪಂಡೆ ಒಂದು ಯಾನ ಎಡ್ಡೆ ಬಂಡೆ ಸ್ಕಿಟ್ದ ಒಂದು ಆಯ್ತಾ ನಮ್ಮ ಕಿಟ್ ಪುರ ಒಂದು ಪೂಂಕೆ ವೈದು ಸ್ಪಾಂಜ್ ಪುರ ಇಚ್ಚು ಮಾರ ಐಕ್ ಮೇನ್ ಮರ್ಕಮ್ಮ ಈ ವರಿ ಪುದಾರ್ಥ ಆರ್ಟಿಸ್ಟ್ ಉಪ್ಪು ನೀ ಬೊಕ್ಕ ಸಂದೀಪು ಪೃಥ್ವಿ ಹಾಕಿದ್ರು ನಡಪು ಹಾಕ್ಲಿಕ್ಕೆ ಅನ್ನನ ಸಾರ್ನದ ಸ್ಪಾಂಜ್ ಐನ ಚೂರು ಸಿಮೆಂಟ್ ತೆಗೆದು ಕುರ್ತದ ಕೊನ ಅಂದೆ ಬಣ್ಣನ ಯಾನು ಬಂದ ಕುಟ್ಲದ ಟಾಪ್ ಸಾಂಡಿ ಬುಡು ಬುಡು ಎಂಗ ಪಿದಾಯ ಪೋಂಡ 4,000 ಪೇಮೆಂಟ್ ಕೊರ್ಪೆ ಇನ್ಯಾನು ಯಾವ ದಿನಾಲ ಪಿದಾಯ ಪೋಂಡ ದಿನಾಲ ಪಿದಾಯ ಬಾರಲ್ಲ ಬಂದಿದಾದನ ಸೀಕುಂಡು ಮಾರೆ ಮೇಕಪ್ मैंने टीम उड़ते तक काने निरंजन फस्ट वैट अत्ते निरंजन फस्ट वैट इत्ತೀನಿ फस्ट नाटक सुमार मल्ते ಬೀದಿ ನಾಟಕ ಕೂಡ ಮಾಡ್ತೇನೆ ಎಂಚೋ ಎಂಚೋ ಅತ್ತಿ ಡೈಲಾಗ್ ಎಂಚ ಅಗೋ ಬಂದ ಅಗೋ ನಾನು ಯಾರು ನಾನು ಭೂತಾಯಿ ನಮ್ಮೆ ಬಂಗುಡೆ ಡಂಗ್ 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 ಈ ಪಟ್ಟಣಕ್ಕೆ HIV ಏಡ್ಸ್ ಬಂದಿದೆ ಡಂಗ್ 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 ದುಂಬು ಆಂಬುಲೆನ್ಸ್ ವಿಷಯದಾಲಜಿ ದುಂಬು ಸುಧನ್ ನಡೆ ಬನ್ನ ಗಾಡಿ ಲವ್ ಆಯ್ತಾ ಬೇಜಾರು ಇದನ್ನ ಗಾಡಿ ಆಪಲ್ ಬಲಿ ಜಾಸ್ತಿ ಅದೇ ಇನಿ ರಡ್ಡಿ ಸಾರ್ ಪೋಯ್ ಅದು ಹೆಂಗ್ ನಮ್ಮನೆ ಡ್ರೆಸ್ ಕಣಬರ ಅತಿ ಸ್ಯಾಂಡಿ ನೆಕ್ಸ್ಟ್ ನಮ್ಮನೆಗೆ ಹಿಂಗ್ ಡ್ರೆಸ್ ಅಲ್ಲ ಪೊನ್ನ ತುಲೆ ಎಂಚಿನ ಅಲ್ಲ ಪೊನ್ನ ತುಲೆ ಕೇಸರಿ ಪಿಸ್ತ ತಂಗಣ್ಣ ಇದೊಂದು ರಡ್ಡು ಬರ್ಲಿ ಯಾವ ಕಲರ್ ಕುರ್ತಿ ಕೇಸರಿ ಪಿಸ್ತಾ ಕೇಸರಿ ಬಾದಾಮ್ ಪಿಸ್ತಾ ಮಾಲ್ಟಿ ಹಾರ್ಲಿಕ್ಸ್ ನಮಸ್ತೆ ದೀತವನ್ನ ಫರಕ್ ಐತೆ ವಿಮಾನ ಬಿಡ್ರೆ ಯಾನ್ ಪನ್ನಗ ಗೊತ್ತು ಕೊಡ್ತೆ ಹಲೋ ದಾದ ಬನ್ನಗ ಫ್ಲೈಟ್ ಒಂಜಿ ಟೈರ್ ಪಂಚರ್ ಆತು ನಂಚ ಒಂಚೂರು ಬೇಲೆ ನಂಚ ಅವ್ರು ರಿಪೇರ್ ಐನೆ ಯಾನ್ ಬಿಡ್ಪುನಿ ನಾನು ಮುಲ್ತು ಸುಂಕ ಬಿದ್ದಾಪ್ನಿ ಕಾಮಿಡಿ ಎಲ್ಲುಂಡೆ ಅತ್ತು ಮಾರ ಮೈಕವ್ ಅವು ಎಂಕ್ ಸ್ಪೆಷಲ್ ತರ್ಪ ಅದನಿ ಮರ್ಕಮೈನಿ ಬರ್ಪೇರಿ ಕೊಂಡಾನಾಗ ಮರ್ಕಮೆನ ಕಾರ್ ಕೊಂಡಾನಾದ ಮರ್ಕಮೆನ ಒಂಜಿ ಕಾರ್ ಬೂರ್ನೊಂದು ಗೊತ್ತು ಎಂಕ ಅವತ್ಯ ಎಂಕ ಮೈಕ್ ಆರೆಗೆ ಬಾಡ್ರೆ ಬಲ್ಲಿತ್ತು ದೇವನ್ಗೆ ಆ ಮೈಕ್ ಐತೆ ಪಿರಗೋರ್ನ ದೆಕ್ಕೊಡು ದೇವನ್ ಫಾಸ್ಟ್ ಪುದರ್ ಬಣ್ಣಗ ಒಂದು ಚಂಡೆ ಆಪುನಿ ಫಾಸ್ಟ್ ಪುದರ್ ದೆಕ್ಕುನಿ ಯಾರ್ನದು ಗೊತ್ತಾಡ ಸ್ಪ್ರಿಂಕ್ಲರ್ ಎಂಕ್ ಒಂಜಿ ಕಂತೇರು ಬೇರೆ ಸೌಂಡ್ ಇಂಜಿನಿಯರ್ ರಂಗಾಯಣ ನೀನಾಸಂ ಪೂರ ಕಂಡ ಬಟ್ಟೆ ಆಂಡ್ ಇತ್ತ ಎಂಗ್ಲ ಎಲ್ಯ ಮಾಸ್ಟರ್ಗಳ ಪಾಡಂದ್ರೆ ಎಲ್ಯ ಮಾಸ್ಟರ್ ಅಂತ ಪ್ರಾಯ ಅಂಡ ಅಂದ ಅದ ಬುಲ್ಲ ಕುಜಾಲ್ ಪುರ ಬೋಲ್ತಾತಂಗೆ ಎಲ್ಯ ಮಾಸ್ಟರ್ ಏ ಜಾತಿ ಮಾರ ಕುಜಾಲ್ ಮಾತ್ರ ಕುಜಾಲ್ ಗೆ ಜಾನ್ ಇರಗೆ ಜಾತಿ ಎಂಗ್ಲ ಇನ್ನಿತ
ಕಾರ್ಯಕ್ರಮದ ಏತಕ್ಕೆ 10 ಸಾವಿರ ಒರೇರಿಯ 10 ಸಾವಿರ ಹಾಂ 10 ಸಾವಿರ 50 ಸಾವಿರ 50 ಸಾವಿರ ಏನಿತ್ತ ಎಂಕಲ ಹೇಮನ್ಯ ಹಂಸಿಮಾಲ್ದೊಂದು ಸ್ಟೇಜ್ ತುಲೆಂದು ಇನಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಸಾಧಾರಣ ಜನ ಸೇರ್ತದೆ ಮುಲ್ಪ ಅಂಚ ಎಂಕಲ್ನ ಅಂದೆ ಕಲಾವಿದರು ಪುರ ರೆಡಿ ಅದು ಬೇನ ಕಾರ್ಯಕ್ರಮ ಅಂಚ ಕಾನೆ ಬಲ್ಪಗೂ ಶುರು ಬಂತದೆ ಬರ್ಪತ ಅಂದು ಸಾಧಾರಣ ಇನ್ನಿತ್ತೆಟ್ಟು ಕಾಸು ಮಲ್ತೆ ಮಾತ್ರ ಇಲ್ಲಿ ಕೈಟು ಪುರ ಬಂಗಾರ ಪುರ ಪಾಡೊಂದು ತುಲೆ ಮೆನ್ಕೊಂದುಲ್ಲೆ ಭಯಂಕರ ಓಡ್ದ ಶೋ ಆತ ಅಂಚ ದೇವರೇ ದಾದಾ ಒಯ್ತ ಸಾಮಾನು ಹೋಯ್ತಾ ಅಂಜಾವುಲ ಅಂಜ ಮುಗಿನ್ ಇನ್ನಿತ ಪ್ರೋಗ್ರಾಮ್ ಪೂರ ಮುಗಿದು ಮೋನೆ ಪೂರ ದಿಕ್ಕದಾಂಡು ಎಂಚಾನ್ ಮಾಸ್ಟರ್ ಎಂಚಾನ್ ಇನ್ನಿತ ಸೂಪರ್ ಅಂಡೆ ನನ್ನ ಕೊರ್ರಂಜಿ ಮಾತ್ರ ಬಾಕಿ ಒಳ್ಳೆ ಕೊರ್ಪಣೆ ಕಟ್ಟೊಂದಿಲ್ಲ ಆಯ್ನತ್ತು ಲೇಟ್ ಕಟ್ಟೊಂದಿಲ್ಲ ಪಂಡ ಪೋಪುಂಡ ಪೋಡು ಮುಕ್ಕಳು ಒಂದು ಪೋವಯ ತಾತದಲ್ಲ ಮೋನದಿಲ್ಲ ಏತ್ ಕೊರ್ಪ ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೂರ್ಲುಡಾಂಡ್ ಸೂಪರ್ ಬಲೆ ಪ್ರತಿಯೊನ್ನ ಎಂಗ್ಲ ಪ್ರತಿಯೊನ್ನೆ ತೆರೆ ಹೇಮನ್ನೆ ತೆರೆ ಹೇಮಚಂದ್ರ ಮಾಮ್ ಪೂರ ಇಂಥ ಕಾರ್ಯಕ್ರಮ ಪೂರ ಬಾರಿ ಶೋಕುಡಾಂಡ್ ಸುಮಾರು ಟೈಮ್ ಹಿಡ್ದು ಕತೆ ಸಂಡಿ ಅಷ್ಟಮಿದ ಇಜ್ಜಿ ವರ್ಷ ಕರೀದು ಹೊಸತ್ತು ಸೀಸನ್ ನನ್ನ ಸ್ಟಾರ್ಟ್ ಆಗಿಲ್ಲ ಇನ್ನು ಸ್ಟಾರ್ಟ್ ಸೀಸನ್ ಎಲ್ಲ ಉಂಡು ಪಿರ ಐದಕ್ಕೆ ಅಷ್ಟಮಿಗಳು ಒಂಜಿ 4 ಪ್ರೋಗ್ರಾಮ್ ಉಂಡು ಚೌತಿಗಳು ಅಂತ ಉಂಡು ಬಲೆ ಎಂಗ್ಲು ಲಾಗ್ ಪಾಡೊಂದಿಪ್ಪ ಎಂಗ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಮೇರ್ನ ಕೋಸ್ಟಲ್ ಎಂಟರ್ಟೈನರ್ಸ್ ಅಂಚನೆ ಮರ್ಕಮ ಕ್ರಿಯೇಷನ್ ಉಂಡು ಬಕ್ಕ ಮರ್ಕಮ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ ಉಂಡು ಅಂಚ ಮಾತ ಚಾನಲ್ ನ ಸಬ್ಸ್ಕ್ರೈಬ್ ಮಂತ್ಲೆ ಎಂಗ್ಲಿಗೆ ಸಪೋರ್ಟ್ ಮಂತ್ಲೆ ಪೇಮೆಂಟ್ ಇದು ಬರ್ಚು ಮಾರ ಬಲ ಅವೆಂಜಿ ಪೇಮೆಂಟ್ ಪೂರ ಕಟ್ಟುನು ಅನ್ನಗ ಒಂದೇ 1.5 ಗಂಟೆ ಬೋದು ರೂವಾರಿ ಇದ್ದೆ ಅಮ್ಮಿಯನ್ ಇಲ್ಲಲ್ಬೋದು ಒಂಜಿ ಸಮ ಬಾಟ್ಕಾಯಿ ಬರ್ತಾರೆ ಚಿಕನ್ ಕೊರ್ಪೆ ಪುಳಿ ಮುಂಚೆ ಕೊರ್ಪೆ ಚಿಕನ್ ಕಲಿಬಾರ ಗೆಬ್ಬುದೀಪ ಓಕೆ ತುಲೆ ಆಟಿಡೊಂಜಿ ದಿನ ಕೊಂಡನದ ಪ್ರೋಗ್ರಾಮ್ ಫುಲ್ಲು ನಾನಾ ಬಗೆತ ಕಜಿಪು ಇಂದಕ್ಕೆ ಎಂಕ್ಲೆಗ್ ಬಟಾಲ್ ಯಾವೊಂದಿಜ್ಜಿ ತಡ್ಪೆನೆ ಎಂಗ್ಲು ಕೊನರಡಾಂಡ್ ನಾನು ಬಟಾಲ್ ನಿಲ್ಕೆ ಆತಂದು ಒಯ್ನ್ ತಿನ್ಪುನಿ ಅವತ್ತೆ ಬರ್ಚಿ ತುಲೆ ಅಡೆಮಟಲ ಕಜಿಪೆ ಆಟಿಡೊಂಜಿ ದಿನ ಕೊಂಡಾನದ ಪ್ರೋಗ್ರಾಮ್ ನಮ್ಮ ಫುಲ್ಲು ತಿನ್ರ ತುಲೆ ಈತ ಬಗ್ಗೆ ಪತ್ತದುಂಡು ಓಲ್ಲೇರು ಮಗಳು ನನ್ನಲ್ಲ ಬಾಕಿದ ತುಲೆ ಆಯ್ತುಲೆ ಧರ್ಮದ ಒಂದು ಇಲ್ಲಾಲ್ ತಿನ್ಪವಂಡಿ ಮೂಲೆ ಎಂಕ್ಲೆನ್ ತಿನ್ಪವಂದುಲೆ ಅಂಡ ಸೂಪರ್ ಮಸ್ತ್ ಬಾಗಿ ಅಂಡ್ ಒಂಜಿ ರಡ್ಡತ್ತು ನಮಸ್ಕಾರ ಫುಲ್ ಸ್ಟಡಿ ಬೇರೆ ಲಾಗ್ ಗಿಡಗೆ ಎಂಡಿಂಗ್ ಚೂರು ಬರಿ ಕುಂತು ಈ ಕಾರ್ದಾರಿ ಕುಂತು ಸೈಪೈ ಇನಿ ಎಂಕ್ಲು ಪ್ರೋಗ್ರಾಮ್ ಮಲ್ತ ಮಸ್ತ್ ಜನ ಎಂಕ್ಲೆ ಮುಲ್ತ ಕೊಂಡನದ ಆಡಿಯನ್ಸ್ ಸೂಪರ್ ಟೈಮ್ ರಡ್ಡರ ಅಂಡಲ್ಲ ಒಣಸು ಬಿಡುದು ಎಂಗ್ಲ ಸ್ಕಿಟ್ ಕೂಡ ಬೋರ್ಡ್ ಬಂದು ಕಾತದ ಕುಲ್ದು ಇತ್ತ ಒಣಸು ಪೋಂದಿಲ್ಲ ಮಸ್ತ್ ಇತ್ತು ಫುಲ್ ಎಂಜಾಯ್ ಮಲ್ತ ಎಂಕ್ಲ ಪ್ರೋಗ್ರಾಮ್ ಸೂಪರ್ ಎಂಜಾಯ್ ಮಲ್ತ ಪುರಾಲ್ ದಪ್ಪರ ಮೋಕೆದ ಬಾಲೆ ಇನ್ನಿತ್ತ ಫಂಕ್ಷನ್ ಹೋಗಿನ ನನ್ನ ಎಲ್ಲೆ ಬೆಳ್ಳಾರೆ ಬಾ